ವೈಶುನ ಪಪ್ಪಾಯಿನಿ ಮಲ್ಲ ಬ್ಯಾಗ್ ಕಡೆ ಬಿಡ್ತೇವೆ ದಾದ ಬ್ಯಾಗ್ ಕಾಸು ಒಂದು ಬ್ಯಾಗ್ ಅಂದ ಹಾ ಎಂಗಿದ ಪೇಂಟೆ ಬೋರ್ಡ್ ಅವ ಬ್ಯಾಗ್ ಪೇಂಟೆ ಬೋರ್ಡ್ ಯಾನು ಒಂದು ಮಾತಾಡ್ತಾರೆ ಐಸ್ ಕ್ರೀಮ್ ಬೋರ್ಡ್ ಎಂಕು ಒಂದು ಎಂಕು ಮಸ್ತ್ ಹಾರ್ಡ್ ಆಗಿದೆ ಹೋದ್ ಬಲ್ಲೆ ಬೇಗ ಎಂಕುಲ ಒಂಜಿ ಕನಾಲೆ మరి బంగుండదు నీ బస్సల కైట్ ಮಾಡ್ತಾರೆ ಮಸ್ತ್ ಕೆಲಸ ಉಂಡು ಅಂದ ಸಿಗಲ್ಲ ಎಂತ ನಾನು ನೋಡುದು ನೀವು ಇಲ್ಲಿ ಕಟ್ ಮಾಡುದ ಅಥವಾ ಇಲ್ಲಿ ಟಿವಿ ನೋಡುದ ಅಂತ ಯಾನು ಸ್ವಲ್ಪ ತೊಗರಿ ಬೇಳೆಲ್ಲ ಕುಡುನ ಯಾನ್ ಯೂಸ್ ಮಾಡ್ಕೊಂಡಿಜ್ಜಿ ಒಂದು ಸ್ಪೆಷಲ್ ಜಟ್ಪಟ್ ಸಾಂಬಾರ್ ಉಂಟು ಕಾಲಿ ದಾಲ ಮಲ್ಲ ಬೇಲೆ ಜಾವೆ ದೇ ಕಾಲಿ ಈರೆಗೆಪ್ಪುನ ಆಯ್ತಾ ಆತ ಈ ಕಾಲೆ ಬೂರ್ದಾಣೆ ಸೊ ಸ್ಟಾರ್ಟಿಂಗ್ ಇಂಕ ಗೊತ್ತಿತ್ತಿಜ್ಜಿ ಬಸಳೆಡು ಬೀಜ ಅಂಡ ಅವು ಟೇಸ್ಟ್ ಇಪ್ಪುಜ್ಜಿ ಪಂಡ್ ಆವಂತುಂಡು ಬಸಳೆದ ಪ್ರೋಗ್ರಾಮ್ ಏನ ಬಸಳದ ಡ್ಯಾನ್ಸ್ ಪ್ರೋಗ್ರಾಮ್ ವಿನೀಶ್ ಬರ್ಪುಜ್ಜನ ಬಸಳೆ ಹೋಗ್ಯಾರೆ ಹರೇ ರಾಮ ಹರೇ ಕೃಷ್ಣ. ಸೊ ಫ್ರೆಂಡ್ಸ್ ಇನಿ ಎಂಕುಲು ಬಸಳೆದ ಕಜ್ಜಿಪ್ ಮಲ್ಪುಗ ಪಂಡುಲ್ಲ ಸೊ ಮಸ್ತ್ ದಿನ ಅಂಡ್ ಬಸಳೆ ತಿನ್ನಂತೆ ಎಂಕಲ್ನ ತೋಟಡ್ ಆತಿನ ಬಸಳೆ ತಿನ್ಕ ಬ್ಲೇಡ್ ಓಲುಂಡು ಹಾ ಇತ್ತೆ ಮುಟ್ಟ ವಿನೀಶ್ ಬಸಳೆದ ಟೇಸ್ಟ್ ಎಲ್ಲ ಮಲ್ದಿಜ್ಜಾಯೆ ಸೊ ಐಗ ಇನಿ ಒಂಜಿ ಬಸಳೆದ ಕಜಿಪ್ ಮಲ್ದು ಕೊರ್ಕ ತೂಲೆ ಬಸಳೆ ಎಂಚ ಆತಂಡ್ ಎಂಕಲ್ನ ಬಸಳೆ ತೂಲೆ ಎಂಚ ಆತಂಡ್ ಬೀಜ ಎಲ್ಲ ಆತಂಡ್ ಬೀಜ ಆರೆ ಸ್ಟಾರ್ಟ್ ಆತಂಡು ಒಂದು ಬೊಡ್ಚಿ ಒಂದು ಆರು ಪಂಟೆರು ಎಂಕಲ್ನ ಬರಿತ ಇಲ್ಲದಕ್ಕಲು ಪಂಟೆರು ಬೀಜ ಆತಂಡ ಅವು ಬಸಳೆ ಆತ ಟೇಸ್ಟ್ ಆಪುಜಿ ಪಂಟೆರು ಸೊ ಬೀಜ ಆನಗ ಕರೆಕ್ಟ್ ಉಂಟು ಒಂದು ಬೀಜ ಆನಗ ಯಾನ ಅದು ಅವೇನ ಕಟ್ ಮಲ್ತೊಂದಿತ್ತೆ ಸೊ ಇಂಕ ಸ್ಟಾರ್ಟಿಂಗ್ ಅವರೇ ಗಡಕ್ಕಿಯರೆ ಅವು ಬಸಳೆ ಆಪುಂಡತ್ತೆ ಅವು ಬಸಳೆ ಆಪುಂಡು ಅವು ಬೆಳಿತದು ಬ್ಲ್ಯಾಕ್ ಆವುಡು ಸೀಡ್ ಆಯ್ತಾ ಸೀಡ್ ಉಂಡತ್ತ ಅವು ಬ್ಲ್ಯಾಕ್ ಆವುಡು ಆಂಡ ನೆಕ್ಸ್ಟ್ ಬಸಳೆ ಆಪುಂಡವು ಸೊ ಸ್ಟಾರ್ಟಿಂಗ್ ಇಂಕ ಗೊತ್ತಿತ್ತಿಜ್ಜಿ ಬಸಳೆಡು ಬೀಜ ಅಂಡ ಅವು ಟೇಸ್ಟ್ ಇಪ್ಪುಜ್ಜಿ ಪಂಡ್ ಉಲ್ಪತೂಲೆ ಏತ್ ಸೀಡ್ ಆತುಂಡು ಒಂದು ಹೆಂಗ್ ಗೊತ್ತಿಜ್ಜಿ ಬಸಳೆ ಟೇಸ್ಟ್ ಉಪ್ಪುಂಡ ಇಜ್ಜ ಪಂಡು ಒಂದು ಏತ್ ಬ್ರಾಂಚ್ ಆಂಡು ಆತುಂಡು ಒಂಜಿ ಗಿಡಟ್ಟು ಈತು ಒಂದು ಫುಲ್ ಸೀಡ್ ಅಡ್ದಿತ್ತುಂಡು ಬ್ಲಾಕ್ ಸೀಡ್ ಒಂದು ಬ್ಲಾಕ್ ನನ್ನೆಲ್ಲ ಬ್ಲಾಕ್ ಆಪುಂಡವು ಸೊ ಇಂಕ ಸೀಡ್ ಬೊಡ್ಚಿ ಯಾನು ಉಂಡೆ ಕಟ್ ಮಲ್ದಿದ್ದು ನನ್ನ ಅವೇ ಮೆತ್ತ ಕಟ್ಟಂಪ್ಲತ್ತ ಈತ ಪಾಪ ಅಂತ ಕಜಿಪು ಯಾವ್ದು ಪಂಡು ನಿಂಕ ಪೂರ ಕಟ್ಟ ಮಲ್ಪೋರೆ ಪನ್ಲೆ ಅಂದು ವೈಕ್ ಈಟವಿಲ್ಲ ಹಾ ಒನ್ ಟೈಮ್ ಅವು ಫುಲ್ ಕಟ್ ಮಲ್ತಂಡ ನನ್ನೆಲ್ಲ ಅವು ಗ್ರೋ ಆಪುಂಡು ಎರಡು ಕೈ ಬೋದು ಯಬ್ಬ ಹೌದಾದ ನಿನ್ನ ಶಾಲ ಅಂದೆ ಕೂಲ್ ಉಂಡು ಇತ್ತೆ ಆಪುಂಡು ಅವು ನಿನ್ನ
ನಿನ್ನ ಮೈ ಹೀಟ್ಗೆ ಅವು ಅವು ಬೇಯಿತು. ಥೂ, ನಂಗೆ ಒಂದು ಬರೋದು ಕೂಡ ಇಲ್ಲ. ಒಂದು ಸ್ಮೆಲ್ ಇದ್ದಿ ಚೂರು. ಅವು ತೂನಗ ಈ ತುಂಡತ್ತ ಅವು ಬೇಯ್ಪಾಗನಾಗ ಅವು ಚೂರೇ ಹಾಕೊಂಡು ಇನ್ನು ಆಮೇಲೆ ಮಾಡುವ. ಈಗ ಸಾಕು. ಅದೇ ಬೋಡ ಬಸಳೆ ಏರೇರಿಗೂ ಬೋಡು, ಬಸಳೆ ಏರೇರಿಗೂ ಬೋಡು ಪಂಡ್ಲೆ ಬಲೆ ಪನ್ಲೆ ಅತ್ತೆ ಬಲೆ ಇಲ್ಲಾಗ ಬಲೆ ಏರೇರೆ ಬಸಳೆ ಬೋಡು ಪೂರಕಲ್ಲ ಇಲ್ಲ ಬಲೆ ಆಂಡ ಬಸಳೆ ತೂದು ಪೋಲೆ ಅವೆ ಕೈಪು ತಿನ್ನರ್ಚಿ ಮೋಲು ಸುರುತ ಸತಿ ಮಲ್ಪುನು ಅವದಾಲ ಎಡ್ಡೆ ಅವಂತ ತೂಕ ಅದ ವಿಷ ತಲೆಕ್ಕೆ ಪುಂಡೆ. ಯಾನ್ ಫಸ್ಟ್ ಟೈಮ್ ಇಂಚ ಬಸಳೆನ್ ಕೈಟ್ ಪತ್ತು ಲೈಫ್ ಏನ್ಲ ಬಸಳೆಯನ್ನು ತೂದಿಪ್ಪಾರೆ ಇಂಚ ಪತ್ತದು ಪೂರ ಕೈಟ್ ಮಾಡಿದ್ರು ಎಂಕುಲ್ ಮಾತ್ರ ಫಸ್ಟ್ ಟೈಮ್ ಯಾನ್ ಬಸಳೆ ಕೈಟ್ ಪತ್ತು ಫಸ್ಟ್ ಟೈಮ್ ಇದು ತಿನ್ಪಿನ್ಲ ಫಸ್ಟ್ ಟೈಮ್. ಆ ಸಂತೋಷಗೋಸ್ಕರ ಒಂಜಿ ಬಸಳೆದ ಕೇಕ್ ಅಂಪ್ಲಿ ಬಸಳೆದ ಕೇಕ್ ಈ ಅವು ಕುಕ್ ಮಲ್ಪು ಈ ಚೆಫ್ ಅದು ಈ ಟ್ರೈ ಮಾಡ್ತಾನ ಬಸಳೆ ನಾನೊಂಜಿ 2 ದಿನ ಬುಂಡ ಉಂಡು ಅಡೆಗೆ ಬುಲೆತ್ತಾಪು ಆತ ಆಯ್ತಲ್ಲ ಆಗ್ತುಂಡ್ಲ ಉಂಡು ಬಟ್ ಫುಲ್ ಬೀಜ ಆತುಂಡು ಆಯ್ತಾ ಬೀಜ ಅದೇ ನನೇತು ಬಸಳೆ ಉಂಡು ಆತುಂಡು ನನ್ನೊಂದು ತಿಂಗಳು ಬೋರ್ಡ್ ಅಂದ ಗೆಪ್ಪಾರಿಗೆ ಅಣ್ಣ ಚೂಪಿರ ಪೋಲೆ ಇತ್ತಪ್ಪ ಆತ್ ಪಾಪ ಪೋಯ ಬ್ಲಾಕ್ ಉಂಡು ಒಂದು ಬೀಜ ಆಯ್ತಾ ಮೂಲ್ ತೂತಾರೆ ಇರಲ್ಲ ಒಂದೆಂತು ಯಾರೇ ಅಂತೂ ಜಾತ್ರೆ ಸರಿ ಇಂದ ಅವು ಏರ ಮರ ಕಮೆಂಟ್ ಬರೀತಾರೆ ಎಂಕ್ ವೈಶ್ಯನ ಮಲ್ಲಿಗೆ ನನಗೆ ಆಸೆ ಹಾಕೊಂಡು ವೈಶ್ಯನ ಮಲ್ಲಿಗೆ ವೈಶ್ಯನ ತಲೆ ತರೆಟ್ಟೆ ಮಲ್ಲಿಗೆ ನನಗೆ ಆಸೆ ಹಾಕೊಂಡು ಅಂತ ಸರಿ ಪೋಯ್ ನನ್ನ ಖಜಿಪ್ ಮಲ್ಪುಗ ಜೋರ್ ಬಡಲಾಪು ಮಧ್ಯಾಹ್ನ ಮೋಲ್ಡ ಯಾನಿನಿ ಇನಿ ವಿನ್ನು ಇತ್ತು ಜತ ವಿನ್ನು ಬಯ್ಯ ಬತ್ತಿನತ ಮಧ್ಯಾಹ್ನ ಯಾನಿನಿ ಮೋಲ್ಡ ಪನ್ನಿ ಈ ಕಜಿಪ್ ಮಲ್ಪೊರ್ಚಿ ನಮ್ಮ ಜಸ್ಟ್ ಚಿತ್ರಾನ್ನ ಮಲ್ತ ತಿನ್ಕ ಬಯ್ಯಡ್ ವಿನ್ನು ಬರ್ಪದ ಒಟ್ಟಿಗೆ ಬಸಳೆ ಮಲ್ತ ತಿನ್ಕ ಬಂತು ಅತ ಅತ ಐಕೆ ಕಾಯೋಂತಿತ್ತ ಎಂಕುಲು ಫಿನಿಶ್ಗೋಸ್ಕರ ಇನಿ ಒಂಜಿ ದಿನ ಫುಲ್ ಫ್ರೀ ಇನಿ ಡೆಕ್ಕೆ ಬಲ್ಲಿ ಇಜ್ಜಿ ಬೊಕ್ಕ ಬೇತೆ ವರ್ಕ್ಲ ಇಜ್ಜಿನಿ ಅಂಚೆ ಇನಿ ಒಂದಿನ ಫುಲ್ ಫ್ರೀ ಗಟ್ಟಿ ಜೆತ್ತಿನ ಕಾಂಡ ಕೊಡಡಕ್ಕೆ ಬಲಿತ್ತನು ಕಾಂಡವಿಲ್ಲ ಬತ್ತದು ಮಧ್ಯಾಹ್ನ ಮುಟ್ಟ ಜಸೋನಿ ಗಟ್ಟಿ ಮಧ್ಯಾಹ್ನ ಬಯ್ಯನ ಮಧ್ಯಾಹ್ನ 2 ಗಂಟೆ ಊಟ ನನ್ನ 3 ಗಂಟೆ ಉಂಟ ಪೋಯ್ ನಮ್ಮ ಕೈಪ್ ಮಲ್ಕೊಳ್ಳಿ ಪೋಯ್ ಬಾಯ್ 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 ಈ ಬರ್ತಿದ್ದಾರೆ ಏನ್ ಕ್ರಿಕೆಟ್ ಗೊಬ್ಬ ಆವಂತುಂಡು ಬಸಳೆದ ಪ್ರೋಗ್ರಾಮ್ ಏನ ಬಸಳದ ಡ್ಯಾನ್ಸ್ ಪ್ರೋಗ್ರಾಮ್ ಕಟಿಂಗ್ ಪ್ರೋಗ್ರಾಮ್ ಏ ವಿನಿಶ್ ದಾದ ಮಲ್ಪುನಿಯಾ ವಿನಿಶ್ಗೆ ಬಸಳೆ ಮಂಚೂರಿ ಬೋರ್ಡ್ಗೆ ಬಸಳೆ ಮಂಚೂರಿ ಅವು ವಿನಿಶ್ಗತ್ತ ಅವು ಈರೆಡ್ ಇಂಕ ಓಕೆ ಈರತ್ತ ಮಂಚೂರಿ ಫೇಮಸ್ ರೊಬ್ಬ ಓ ದಾಯಿಗ್ ಫೇಮಸ್ ದಾಯಿಗ್ ಮಲ್ಪುನತ್ ತಿನ್ರೆ ಅಂತ ಬಕ್ಕ ಈ ಮಲ್ತಪಾಡು ಬೊಕ್ಕ ಈ ಮಲ್ತಪಾಡು ಎಂಕ ತಿನ್ರೆಗೆ ಆತ ಬೊಕ್ಕದ ಅದ ತುಲೆ ಆತ ಬಸಳೆ ಉಂಡವಳು ಐಟ್ ದಾಲ ಒಂಜಿ ಮಲ್ಲ ಕೌಲಿಗೆ ಕೊದ್ದೆಲ್ಲ ಅವು ಬಸಳೆದ ವಿನಿಶ್ನ ಮೋನೆ ತುಲೆ ನೀರು ಬುಡ್ದು ಲಕ್ಕಿ ಲೆಕ್ಕೊಂಡು ಮೋನೆ ಆಯ್ ಮಲ್ಲ ಉದಾಸು ಇನದ ಮುದ್ದೆ ಬಂಡ ಆಯನಿತ್ತ ಕೈಕಾರನ ಕಟದು ನೆಲಕ್ಕೆ ಕಟದು ಕುಲ್ಲಾದೀತೀನಿ ಜಿಂಡಾಯ ಕುಲ್ಲು ನಾಯತ್ತು ಮಲ್ಪು ಮಲ್ಪು ಇದ ಮಲ್ಪು ಮಲ್ಪು ಇದ ಕಾಲಿ ದಾಲ ಮಲ್ಲ ಬೇಲೆ ಜಾವೆ ದೇ ಕಾಲಿ ಈರೆಗೆಪ್ಪುನ ಆಯ್ತಾ ಆತಿ ಆತ ಈ ಕಲೆ ಬೂರ್ದಾಂಡ್
ಭಾರಿ ಸುಸ್ತಾಯ್ತು. ಕಾಲಿ ಲಾಗೋಸ್ಕರ ಎನ್ನೊಟ್ಟಿಗೆ ಪೂರ ಗೆತ್ತುಂಡ ಇಜ್ಜಂದ್ರೆ ಇಜ್ಜಿ ಲಾಗ್ ಇಜ್ಜ ಅಂದ್ರೆ ಬಸಳೆನೆ ಇಜ್ಜಿ ಕಣ್ಣು ಕೊರಕೆಂಪ. ನನ್ನ ಮೂವಿ ಮುಗಿತುಂಟು. ಸೊ ಇರು ಪಂಡಿತ್ತರತ್ತ ಇರು ಕಮೆಂಟ್ ಮಲ್ದಿತ್ತರತ್ತ ತೊಗರಿ ಬೇಳೆ ಆರ್ ಕುಡು ಪಾಡ್ದು ಕಜಿಪ್ ಮಲ್ಪೊಲಿ ಪಂಡು ಯಾನು ಸ್ವಲ್ಪ ತೊಗರಿ ಬೇಳೆಲ್ಲ ಕುಡುಲ ಯಾನ್ ಯೂಸ್ ಮಲ್ತೊಂದಿಜ್ಜಿ ಒಂದು ಸ್ಪೆಷಲ್ ಜಟ್ಪಟ್ ಸಾಂಬಾರ್ ಉಂಟು. ಎಂತ ನಾನು ನೋಡುದು ನೀವು ಇಲ್ಲಿ ಕಟ್ ಮಾಡುದಾ ಅಥವಾ ಇಲ್ಲಿ ಟಿವಿ ನೋಡುದಾ ಅಂತ. ಇರೆ ಗೊತ್ತುಂಡ ಬೇಳೆ ಮಲ್ಪವನು ಮಾರ ಇದೆ ಒಂದು ಈತ್ ಯಾನೆ ಕಟ್ ಮಲ್ದಿನಿ ಒಂದಿತ್ತ ಈತ್ ಕಟ್ಟ ನನ್ನ ಮೂಲ ಈತುಂಡು ರಾಶಿ ಗಂಟೆ 10 ಇನಿ ಒಂಜಿ ಯಾನೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಫಿಲ್ಮ್ ತೂವರೆ ಪೋಯಿ 10-15 ಶೋ ಪಂದು ಎಂದಿರ್ತೀನಿ ಓನ್ಲ ಈ ಬ್ಯಾರುಡು ಇನಿ ಜಪ್ಪನಗನೆ ಕಾಂಡೆ ಪತ್ತಾಪುನ ಎಂಕೊಂಜಿ ಮದತ್ತು ಪೋಂಡು ಪಂಡ್ರೆಗ್ ಒಂದು ದಂಟನ್ ಉದ್ದ ಉದ್ದ ಕಟ್ ಮಲ್ಪುನ ಅತ್ತು ಚಿಕ್ಕ ಚಿಕ್ಕ ಎಲ್ಲಿ ಕಟ್ ಮಲ್ಪೊಡು. ನಾರ್ಮಲ್ ಸಾಂಬಾರ್ಗತ್ತೆ ನಮ್ಮ ಬೀನ್ಸ್ ನೆಕ್ ಕಟ್ ಮಲ್ಪ ಲತ್ತಂಡೆ ಕಟ್ ಮಲ್ಪತ್ತೆ ಪಲ್ಯ ಎಲ್ಲೆಲ್ಲಿ ಅಂಚ ಅಂತೂ ನದಾಣ ಬೇಲೆ ಉಂಟ ಕುಲ್ಲಿ ನಡೆ ನಿದ್ರೆ ಮಾಡ್ಕೊಡ ದೇವರನ ಆಶೀರ್ವಾದ ಒಡೆ ಮುಟ್ಟ ಬಂಡ ಉಂಡತ್ತೆ ನಮ್ಮ ಜೊತೆದ ನಿದ್ರೆ ಮಲ್ಪದಲ್ಲಿ ಬರ್ಬೋದು ಕುಲ್ಲಿ ನವಲಾಗಿದೆ ನಿದ್ರೆ ಮಲ್ಪೊಡು ಬಂದು ಎಣ್ಣೆ ಅಡಿಯ ನಿದ್ರೆ ಬತ್ತಾ ಉಂಡು ನನ್ನ ಉಂಡಾಗ ರಾತ್ರಿ 2 ಗಂಟೆ ಉಂಟ ಫುಲ್ಲರ್ ನನ್ನ ಪರೀಕ್ಷೆ ಮಾರ್ಚ್ ಇನ್ನು ಓದುದಾನ ನೀವು ಓದು ನೋಡಿ ನೀ ಬಸರದನಿ ಗೌಜಿ ಒಂದು ಆಯ್ಗೆ ತಿಕ್ಕಿನ ಚಾನ್ಸ್ మరి బంగుండదు నీ బస్సలు కైట్ ಮಾಡ್ತಾರ ಮಸ್ತ್ ಕೆಲಸ ಉಂಡು ಅಂದ ಸಿಲಾಲು ಅಣ್ಣ ದಾಯಿ ಪೂರಕುಲ ಬೊಕ್ಕ ಬಸಲೆ ಪಂದ ಜೀವ ಬಿಟ್ಪೇರ್ ಮಾರಿ ಈತ್ ಬೇಲೆ ದಾಯಿಗೆ ಪಂಡ ಆಟ ಟೇಸ್ಟ್ ಉಂಡು ಐಟ್ ಈರು ತಿಂತಿದ್ದಾರೆ ಇರೆ ಗೊತ್ತಿಜ್ಜಿ ಇನ್ನ ಮಿನಿ ಟೇಸ್ಟ್ ಅವನಿಗೆ ನೋಡಿ ಸೀದಾ ಲಕೊಂಡ್ ಪಿದಾಯಿ ಪೋಯಿ ಇಲ್ಲ ಸಾಂಬಾರ್ ಏರು ಮಲ್ಪುನ ಒಂದು ವೈಷ್ಣವಿ ಬೊಕ್ಕ ಈರ ಆಯಾಗ ಪೋಡಿಗೆ ಆಪಿ ಲೂಸ್ ಮೋಷನ್ ದಾನಿ ಮೋಲ್ ಯಾಪ ಏನು ಮಲ್ತಿನಲ್ಲ ಆಯಾಗ ಲೂಸ್ ಮೋಷನ್ ಸುರಾಪಿ ಅವು ಬಾರಿ ಡೂಪ್ ಬಿಟ್ಪುನ ದಾಲ ಇಜ್ಜಿ ಒಕ್ಕಡೆ ಅವು ಏತು ಬೇಳೆ ಮಲ್ಪರು ತೂಲೆ ತೂನಗ ಬಾರಿ ಬೇಜಾರಾಪುಂಡು ಲಂಚ ಅವಂದುಂಡತ್ತ ಬಸಳೆದೇನೆ ಗಾದೆ ನೆನಪ ಅವಂತುಂಡು ಕೈ ಕೆಸರಾದರೆ ಬಾಯಿ ಮೊಸರು ಪೇಂಟೆ ಪೋಡವ ಪೇಟೆ ಪೋದಿ ಒಂದು ಐಸ್ ಕ್ರೀಮ್ ಬೋರ್ಡ್ ಒಂದು ಎಂಕು ಮಸ್ತ್ ಹಾರ್ಡ್ ಪೋದ್ ಬಲ್ಲೆ ಬೇಗ ಎಂಕಲ್ ಅಂಜಿ ಕನಾಲೆ ನಿಕ್ಕು ಒಂದು ಆರ್ಯನ ಪಿ ಈರಕ್ಕಿರ ಬಾಯಿಡು ಬರ್ಪನೇ ಇಂಚಿನೇ ವರ್ಡ್ ಕೂಕಿ ಪೀ ಬೊಕದಾದ ದಾದ ಬರ್ಪುಂಡು ಆಯ್ತು ಬೊಕದಾಲ ಬರ್ಪು ಯಾವ ಕೆಲವೇರ್ನ ಬಾಯಿಡು ಬಿ ಬೋ ಬ್ಯಾ ಅವರ ಬರ್ಪುಂಡು ಸಿ ಅವರ ಕೆಲವೇರ್ ರೈಟ್ ಅವು ಶಾರ್ಟ್ ಫಾರ್ಮ್ ಬಿ ಓ ಅವು ರೈತನದು ಯಾನಿತ ಪನ್ನೆ ಅವು ದಾದ ಪನ್ನಿ ಕಲೆ ಗೊತ್ತಂಡ ಕಮೆಂಟ್ ಮಲ್ಪು ಈರು ಪನ್ಲೆ ಅಂಡಿ ಸೌಂಡ್ ಮಲ್ಪು ಎಮ್ಮಡು ರಾಧ ಹೆಂಗ್ ಗೊತ್ತುಂಟು MONKEY ವಯಸ್ಸಿನ ಪಪ್ಪ ಏನಿ ಮಲ್ಲ ಬ್ಯಾಗ್ ಕಡೆ ಬಿಡ್ತೀವಿ ದಾದ ಬ್ಯಾಗ್ ಕಾಸು ಒಂಜಿ ಬ್ಯಾಗ್ ಅಂದ ಮದಿಮೆದ ಖರ್ಚಿಗೆ ಬಂದು
ಮುಲ್ಬಾರ್ದು ಗೊತ್ತನೆ ಹೆವೆನ್ ನಂದ ಜಾಗ್ರತೆ ಮಲ್ಪುಲೆ ಎನ್ನ ಪಪ್ಪಲ ನಿನ್ನ ಪಪ್ಪಲ ಒಟ್ಟು ಸೇರ್ದು ಕಡಬಿಡಿ ಆಡತ್ತ ನನ್ನೆ ನೀರುಳ್ಳಿ ತುಂಡು ಮಲ್ಬಾರಂಡ ನೀರುಳ್ಳಿ ಕಟ್ ಮಾಡಿ ನೀರುಳ್ಳಿಲ ಉಂಡು ಕಟ್ ಮಲ್ಪರೆ. ಸೊ ಫ್ರೆಂಡ್ಸ್ ಯಾನ ಬಾಣಲಿಗೆ ಆಲ್ರೆಡಿ ಎಣ್ಣೆ ಪಾರ್ದೆ ಮತ್ತೆ ಒಗ್ಗರಣೆ ಕೊರೋಡು ಒಗ್ಗರಣೆಗೂ ಉದ್ದಿನಬೇಳೆ, ಸಾಸಿವೆ, ಒಂದು ಮಸ್ತ್ ಈಸಿ ಉಂಡು ಒಂದು ರೆಸಿಪಿ ದಾಲ ಮಸ್ತ್ ಟೈಮ್ ಬೋರ್ಡ್ ಪಂದಿಜ್ಜಿ ಬಸಳೆ ಕ್ಲೀನ್ ಮಲ್ದದ್ದು ಕಟ್ ಮಲ್ಪರೇನೆ ಚೂರು ಟೈಮ್ ತಾಗುಂಡು ಆಚೆ. ಕರಿಬೇವು ಪಾಡು ಉಂಟು, ಹಸಿಮೆಣಸು ಮುಂಚೆ ನೀರು ಕಾಡಿ ಮಾಡಿ ಬೊಕ್ಕ ಕಟ್ ಮಾಡ್ತೀನ. ಇದಕ್ಕೆಂತ ಹೇಳುದು ನೀರುಳ್ಳಿ ಕಟ್ ಮಾಡ್ತೀನಿ. ನೀರುಳ್ಳಿ ಕಟ್ ಮಾಡಿದ ಮಸಾಲೆ ಪಾಡ್ದ ಆಯ್ತಾ ಪೂಜಿ ಇಲ್ಲ ಅಂದ್ರೆ ಬೇಟೆಗೆ ಪ್ಲೇ ದಾರಿ ಬೇಟೆಗೆ ಪ್ಲೇ ಹೋಯ್ತೆ ಅಗ್ಗುಂಡು ಫುಲ್ ಅಂಡು ಶೇ ತೂಕ ಈಗ ತಗ್ಬೋದು. ನೀರು ಹಾಕಿ ಚಂದ ಮಾಡಿ ಕುದಿಸಿದ್ರೆ ಇತ್ತೆ ಮಿಕ್ಸ್ ಮಲ್ಪರೆ ಹಾಕುಜಿ. ನೀರು ಮಾಸ್ಲೆ ಅದು ಚೂರು ಫ್ರೈ ಆಗುದು. ಫ್ರೈ ಆದ ಫ್ರೈ ಅನ್ನ ಊಟ ನಮ್ಮ ಒಂದು ಕಿನ್ನ ವಿರಾಮಗೆ ತನಕನ ಟಿವಿ ಪ್ರೋಗ್ರಾಮ್ ಒಂದು ಬೆದ್ದ ಅದೇ ನಮ್ಮ ಟೀಮ್ ಅತ್ತಿಂತ ಅತ್ತೆ ಇಂಕು ಬಾಯಿಡ ನೀರು ಬರುಂಟುಂಡು ಪುನಗ ಎಂಕ್ ಬರಂತಿಜ್ಜಿ ಎಂಕಾಯ್ತು ಟೇಸ್ಟೇ ಗೊತ್ತಿಜ್ಜಿ ಎಂಕೋಯ್ತು ನೀರು ಬರ್ದು ಏತ್ ಟೈಮ್ ಆಂಡ್ ಬಸಳೆ ತಿನ್ನಂತೆ ಎಂಕಲ್ ತಿಂತಿಪ್ಪರೆ ಎಂಕಲ್ ತಿಂತಿರ್ಯ ಇಂಕು ಅವಳು ಬಸಳೆ ಕೊಯ್ಯನಾಗ ಮಸ್ತ್ ಬೇಜಾರಾತಿತ್ತಂಡು ಇತ್ತೆ ಖುಷಿ ಅಂತುಂಡು ಇತ್ತೆ ಸರಿ ಅಂಡತ್ತ ಚೂರು ತಗ್ಗ ಚೂರು ತಗ್ಗ ಅಂಡು
ಇತ್ತನ ನೀನ್ ಮಾಸ್ಲೆ ಈತ ಗಡಿ ಬಿಡಿ ಮಾಡ್ತೇನೆ ಉಂಡತ್ತ ಸೀದಾ ನೀರು ಪಾಡಿ ಕೊಟ್ಟೆ ಒಂದು ಉಪ್ಪುಲ ಇಜ್ಜಿ ಟೇಸ್ಟ್ ಇಲ್ಲ ಹಾ ಕೊರ್ಲೆ ನೋರಿಯೆ ಮಲ್ತಂತ ಏನಟ ಯೂಟ್ಯೂಬ್ ಉಂಟು ಮಲ್ಪರಕ್ಕೆ ಬೆದಾದೆ ಈ ಮಲ್ಪುನ ಬೆದ್ದಾದೆ ನಿಂಕುಲ್ ಅದೇ ನಿಂಕೆನ ರೆಸಿಪಿನೇನ ಕೊಂಚ ಮ್ಯಾಗಿ ಮಲ್ಪರನೇ ಗೊತ್ತಿಜ್ಜಿ ಆಹಾ ದಾದ ಸುಲ್ಲು ಮ್ಯಾಗಿ ಮಲ್ಪರೆ ಗೊತ್ತುಂಟಾ ಗೊತ್ತುಂಟು ಮಲ್ತು ಕೊರೋಡ ಇತ್ತೆ ಒಂಜಿ ಬಾಣಲ್ಲಿ ಇದು ಇತ್ತೆ ಮಲ್ತು ಕೊರ್ತದೆ ನಾನು ಅಂಡರ್ ಎಸ್ಟಿಮೇಟ್ ಮಲ್ಪಡೆ guys tole don't underestimate the power of Vinesh ಒಂದು ಸೈಡಲ್ಲ ಮಲ್ಗೆ ಮುಂದೆ ಒಂದು ನೀರು ಹಾಲು ಮೂರು ಈಗ ನೀರಲ್ಲಿ ಯೋಜನೆ ಹೇಳಿ ಒಂದು ಫ್ರೈ ಆಗುತ್ತುಂಡತ್ತ ಐಕೆಯನ್ನ ಉಪ್ಪು ಪಾಡಂತುಳ್ಳೆ ಚೂರು ಉಪ್ಪು ಪಾಡಿಗ నేను తిన్నారే కాకుండే ಹುಣಸೆ ಹುಳಿ ಹೇಳ್ತಾರಲ್ಲ ತುಳುವಲ್ಲಿ ಎಂತ ಹೇಳೋದು ಹುಣಸೆ ಹುಳಿಗೆ ಪುಳಿ ಪುಳಿ ನಾನು ಪುಳಿ ಪಾಡು ಅಂತುಳ್ಳೆ ಪಾಪಿ ನನ್ನ ಜಾಸ್ತಿ ಪುಳಿ ಹಾಕೊಂಡು ಕಟ್ ಮಲ್ತಿನ ಬೆಲ್ಲ ಕೊತ್ತಂಬರಿ ಸೊಪ್ಪು ಫೈನಲ್ ಟಚ್ ಆತಿಜ್ಜಿ ಫೈನಲ್ ಟಚ್ ಆತಿಜ್ಜಿ ಫೈನಲ್ ಟಚ್ ಆದ್ರೆ ಒಂದು 5 minutes ಒಂದು ಮಸ್ತ್ ಬೇಯ್ ತಾಂಡ ನೀರು ಪಾಡಂತ ಏತ್ ಬೋರ್ಡು ಆತ ನೀರು ಪಾಡ್ಲೆ ಒಂದದೆ ಖಾಲಿ ಬಸಳೆನೆ ತೋಜುಂಟುಂಡು ಒಂಜಿ ಕಲರ್ ಇಜ್ಜಿ నేను ఎంత తినుకున్నా ఎన్న అన్నగా లూజ్ మోషన్ తింద ಸೊ ಬಸಳೆ ಬೇರೆದಿದ್ದು ಒಂಜಿ 5 minutes ಅಂಡ್ ತೂಕ ಐತೆ ಇಂಚ ಉಂಡು ಪಂಡ್ ಘಮ ಘಮ ಬರಂತುಂಡು ಇಕ್ಕ ಬರ್ಪು ಜನ ಘಮ ಘಮ ಉಪ್ಪು ವಾಸನೆ ಬರುತ್ತುಂಡ ಅಂತ ಇಂಕ್ ಶೀತ ಆತುಂಡು ಆಂಡಲ ಇಂಕ್ ಐತ ಪರಿಮಳ ಬರೋಂದುಂಡು ಟೇಸ್ಟ್ ತೂದ್ ಪನ್ನಿ ಅಂಚೆಂಚನಿ ಏ ಹೌದಾದ ಎಕ್ಸ್ಪ್ರೆಷನ್ ಹೌದಾದ ಎಕ್ಸ್ಪ್ರೆಷನ್ ಇನ್ನ ಇಂಚ ಪಂಡು ಎದ್ದಂಡು ಇಟ್ಟೆ ಉಂಡಾ ಸತ್ಯ ಪಣ್ಣು ಎದ್ದಂಡು ಸುಳ್ಳು ನನಂಜಿ ಸ್ಪೂನ್ ಬೋರ್ಡ್ ಇಷ್ಟ ಆತಿಜ್ಜಾ ನನಂಜಿ ಸ್ಪೂನ್ ಬೋರ್ಡ್ ಬೊಕ್ಕ ತಿಂಕತ್ತ ಒಟ್ಟಿಗೆ ಪ್ಲೀಸ್ ಒಂದು ಮಸ್ತ್ ಈಸಿ ಆತ ರೆಸಿಪಿ ದಾಲ್ ಹೆಜ್ಜಿ ಒಂಜಿ ಒಗ್ಗರಣೆ ಕೊರ್ಪುನ ಬೊಕ್ಕ ಒಂದು ಬಸಳೆ ಪಾಡುನ ಫ್ರೈ ಮಲ್ಪುನ ನೀರು ಪಾಡುನ ಉಪ್ಪುಳಿ ಖಾರ ಪಾಡುನ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಆತೆ ಕ್ವಿಕ್ ಆ್ಯಂಡ್ ಈಸಿ
ಅಲ್ಲಿ ಸರಿ ವಾಲ್ಯೂಮ್ ಇಟ್ಟು ಬಂದಿದ್ದಾನೆ, ಇಲ್ಲಿ ಚಂದ ಕೇಳ್ತದೆ ವಿಡಿಯೋ ಇತ್ತೆ ಬಂದು ಮಾಡ್ಕೊ. ಓಕೆ, ನನ್ನ ಅಣ್ಣ ಬರಡು, ಅಣ್ಣ ಬರ್ತಿರ್ಬೇಕ ಬೋನಸ್ ಮಲ್ಪುಗ ಅವೇ ನಾರ್ಮಲ್ ಸೀನ್. ಅಕ್ಕ ಒಂಜಿ ಬಟ್ಲಡ್ ಒನಸು ಪೂರ ಬಾರ್ದು ಬತ್ತ ಮರ್ಪುನ ಎಂಕ್ ಕೊರ್ಪುನ ಆತಿದ್ ಬೋರಿಂಗ್ ಮಲ್ಪುಗ ಉಂಡು ಇನಿ ಚೂರು ಚೇಂಜ್ ಮಲ್ಪುಗ. ಮೊಕೆಟ್ ಪೂರ ತೂತ್ ಬೇಜಾರ ಆತುಂಡು. ಅತ್ತ ಎಂಕುಲು ಸೋಫಾಡು ಕುಲೊಂದು ಇಪ್ಪುಗ ಈ ಪಸಂದ್ ಬಲ ಕೊತ್ತಂಬರ್ಕ್ ದಾದ ಅಂಡಿಯಾ ಯಾ ನಿತ್ಯ ಬತ್ತೀನಿ ಪೇಂಟ್ ಏಬೋದು ಏ ದಾದ ಒಂದು ಸಾಂಬಾರ್ ಬಸಳೆದ ಕಜಿ ಪೆಂಕ್ ವಿನೀತಾ ಬಸಳೆದ ಕಜಿ ಪೆಂಕ್ ವಿನಿಸ್ತುಲೆ ಖಾಲಿ ಸ್ಮೆಲ್ ಡೇ ಬಾಜಿಂಜ ಒಂದುಲ್ಲೆ ಒಂದು ಏನು ಕಜಿಪುಂದು ದಾಲ ಕಲರ್ ಹೆಚ್ಚಿ ಐಕ್ ಅವು ಇಕ್ ಕಲರ್ ಬರ್ಪುಜಿ ಮಸಾಲೆ ರುಬ್ಬುದು ಪಾಡು ನತ್ತ ಪಾಡು ನತ್ತ ಈ ಎಕ್ಸ್ಪ್ಲೈನ್ ಮಲ್ದ ನಾವು ಎಂಚ ಮಲ್ದಾತ ಇತ್ತೆ ಮನಸ್ ಮಲ್ಪುಗಾನೆ ಪ್ಲೇಟ್ ಕೊರ ಆಡ ಪಿದೈ ಕೊನೋಡ ನುಪ್ಪು ಪ್ಲೇಟ್ ಪೂರ ಪಿದೈ ಕೊರೋಡು ಎಂಕುಲೇ ಲೈಫ್ ಫಸ್ಟ್ ಟೈಮ್ ಬಸಲೆ ತಿನ್ಪಿನಿ ಇನಿ ಗಂಟೆ 11 ಆಡಲು ನಿದ್ರೆನೆ ಬರಂದಿದ್ದಿ ದಯಪಂಡ ಬಸಲೆದ ಮಿತ್ತ ಆತು ಒಂಜಿ ಮೋಕೆ ಬೈತಂದ ಅದ ಏ ವಾಟ್ ಈಸ್ ದಿಸ್ ಮೆಣಸು ಹೇಳುದಾ ಅದಕ್ಕೆ ತುಳುವಲ್ಲಿ ಸಂಡಿಗೆ ಮುಂಚಿ ಬೊಡ್ಚಿ ಅಂಚೆನೆ ಪರ್ ಅವನ್ ತೆರ್ತದ ಬಾಯಿ ಪಾಡು ವಿಡಿಯೋ ಇರು ಪತ್ತನು ವಿನೀಶ್ಗೆ ಜೋರು ನಿದ್ರೆ ಬರುಂಟುಂಡು. ಟಿವಿಡ್ ಮ್ಯಾಚ್ ಮುಗಿಂಡು RCB ಸೋತಿತ್ತು, ಅದಕ್ಕೆ ಅವನಿಗೆ ಬೇಜಾರು. ಬೇಗ ಕುಳ್ಳೆ ಇಂಕು ಜೋರ್ ಬಡ ಇಲ್ಲಿ ಪ್ಲೇಟಿಗೆ ಜಗಳ ಆಗ್ತಾ ಉಂಟು ನೋಡಿ. ಊಟಕ್ಕೆ ಜಗಳ ಅಲ್ಲ, ಪ್ಲೇಟಿಗೆ ಜಗಳ. ವಯಸ್ಸು ಬರ್ಚದ ಬೊಕ್ಕ ಎಂಕಿಜ್ಜ ಯಾನ್ ಸಾಂಬಾರ್ ಪರೋಡ ಅಂದ್ ಈ ಸಾಂಬಾರ್ ಬಜ್ಜಿ ಬರ್ತಿಲ್ಲ ಯಾವ ಜೈ ಬಸಲೆ ಕೊದ್ದೇಲ್ ವಯಸ್ಸುನ ಫಸ್ಟ್ ಟೈಮ್ ಲೈಫ್ ಬಸಲೆ ಕೊದ್ದೇಲ್ ಮಲ್ದೋಲು ಏನನ ತುಕ ಬಸಲೆ ಎಂಚಾತನ್ ತುಕ ಬಸಲೆ ಜೀವ ಗೆಡ್ಡೆ ಪನ್ಪಿನ ಕೇಂದ್ರ ಅಂದ ಅದ ಜೀವಾಗ ಮಸ್ತಿ ಅಡ್ಡೆ ಜೀವಾಗ ಹೀಟ್ ಮುಂಚಿ ಮುಂಚಿ ಗೋಡ 1 ಮಿನಿಟ್ ಯಾವ ಮಲ್ಪ ಮಲ್ಪ ಒನಸ್ ಮಲ್ಪ ಬರ ತುಕ್ಕ ಈರು ಫಸ್ಟ್ ಟೇಸ್ಟ್ ತೂಲೆ ವಿನೀಶ್ ಟೇಸ್ಟ್ ಎಂಚಾಂಡ್ ಎಂಚಾಂಡ್ ಅಂಡ ಶೋಕ ಆತಂಡಿಯ ಅಂಡ ಒಂದು ನಮ್ಮ ಪದ್ಪ ಮಲ್ಪೋತ ಒಂಚೂರು ಅಂಚನೆ ಉಂಡು ಮಾತ್ರ ಅಂಚನೆ ಉಂಡತ್ತ ಪದ್ಪ ಲೆಕ್ಕನೆ ಉಂಡು ಮಸ್ತ್ ಡಿಫರೆನ್ಸ್ ಇಜ್ಜಿ ಮಾತ್ರ ಆಡ ಶೋಕ ಉಂಟು ತಿಂದ್ರೆ ಆಡ ಲತ್ತ ಲತ್ತಾವು ನಮಟ ಕೆಲವು ಬುಲೆತ್ ಉಂಟು ನಮಗ್ ಕೆಲವು ಬುಲೆತ್ ದಂಟ ಪಾಡ್ದತ್ತ ಲತ್ತ ಲತ್ತ ಅಂಡ ಲಾಯ್ಕ ಅದ ಆಡ ನೆಕ್ಸ್ಟ್ ನಮ್ಮ ಬೇತೆ ಟೈಪ್ ಕೂಡ ಸಾಂಬಾರ್ ಮಲ್ಪು
ಮಸಾಲೆ ಪಾಡ್ದು ಅಂದು ಮಸಾಲೆ ಕೊದ್ದೇಲ್ ಬಂಡ ಮಸಾಲೆ ಕೊದ್ದೇಲ್ ದಾದ ಬಂದ್ ಪಾರ್ರೆ ಅಂದು ಯಾವ ಈಲ ಒನಸ್ ಮಲ್ಪು ವಿಡಿಯೋ ಬಂದ್ ಮಲ್ಪು ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುಗ ಬೈ ಬಾಯ್.